ವೆಲ್ಕಮ್ ಟು ಬಿ ವರ್ಲ್ಡ್ ಚಾನಲ್. ಇನ್ನಿನ್ನ ಮುಂಜಿ ಸ್ಪೆಷಲ್ ಆದೊಂಜಿ ಬಂಗುಡೆ ಫ್ರೈ ಮಲ್ಪುಗ ಎಂಚ ಮಲ್ಪೆ ಅಂದು ತೂಲೆ ಲಾಸ್ಟ್ ಮುಟ್ಟ ತೂಲೆ ಬಲೆ. ತುಲೆ ನಾಲ್ ಫ್ರೆಶ್ ಬಂಗುಡೆ ತೊಂತೆ ಐಟ್ ಒಂಜೇನು ಫ್ರೈ ಮಲ್ಪುಗ ಬಾಕಿತ ಮೂಜೇನು ಗಸಿ ಮಲ್ಪುಗ ಐನ್ ನೆಕ್ಸ್ಟ್ ವಿಡಿಯೋ ತೋಜ್ಪಾಪೆ. ತುಲೆ ಮೀನು ರಡ್ಡು ಪೀಸ್ ಮಲ್ತದ್ದು ಇಂಚೆ ಗೆರವೆ ಆಡ್ತೆ ಐಕ್ ಮಸಾಲ ಒಯ್ಪರ ಪೂರ ಈಸಿ ಆಪುಂಡು. ಐಕ್ ಬುಕ್ಕ ಮಸಾಲ ಅಂಚನೆ ದಿಂಜ ಬಂಗ ಬರೋಡು ಈಸಿದ ಐಡಿಯಾ. ಶಾಪರ್ ತಗೊಂಡು ತರಪುನ ಮಸಾಲೆ ಒಂದು ಫಿಶ್ ಫ್ರೈ ಮಸಾಲ ಪಾಡ್ನ ಜನ ಏರಿಯೆ ಐನ ಪಕ್ಕಡೆ ಬಂಗ ಮಾರ್ಪುಡ ನಲ್ಲ ಐಕ್ ಪೊಡಿ ಊರ ಮಲ್ಪಡತ್ತ ಅಂಚ ಐಕ್ ಚೂರು ಉಪ್ಪು ಪಾಡ್ನೊಲ್ಲೆ. ಉಪ್ಪು ಪಾಡ್ದು ನೆಕ್ಸ್ಟ್ ಚೂರು ಮಂಜಲ್ದ ಪೊಡಿ ಏನದಕ್ಕ ಚೂರು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಆತೆ ದಾಲ ಬಂಗಂಚಿ ಭಯಂಕರ ಈಸಿ ಆತ ಬಂದವ್ರಗ. ಮಸಾಲೆ ಪೂರ ಐನ ಕಡೆ ಅಂತೂ ಒಂದು ಅಲ್ಪನೆಗೆ ದಾಳ ಬಂಗಂಜಿ ನಾನು ಐಕ್ದಾದ ಓಟೆ ಪುಳಿ ಉಂಡು ಅದ ಓಲಾವು ಪುಳಿನ ಚೂರು ನೀರು ಮಲ್ತದ್ದು ಅವೇ ನೀರು ಮಸಾಲೆ ಮಿಕ್ಸ್ ಮಲ್ತಂಡ ಎಡ್ಡೆ ಹಾಕೊಂಡು ಪಂಡ ಬೇತೆ ನೀರು ಪಾಡೋಡು ಇಜ್ಜಿ ಜನ ಇಂದು ಹಾಕೊಂಡು ಅವೇ ನೀರು ಪುಳಿತ ನೀರಿಟ್ಟು ಮಿಕ್ಸ್ ಮಲ್ತು ಒಂದು ಲೈನ ಅಪ್ಪ ಗಂಟ ಈಸಿ ಆಯ್ತು ಒಂಜಿ ಸೂಪರ್ ಆಯ್ನ ಮಸಾಲೆ ರೆಡಿ ಆಂಡು ನಾನು ಅವಕ್ಕೆ ಮೀನು ಪಾಡಕ ಮೀನು ಪಾಡ್ದು ಐಕ್ ಸೋಕು ಮರೆಪುಗ ಸೂಪರಾಗಿ ಮೇಕಪ್ ಮಲ್ಪೋಡು ಇಂಚ ಸೋಕು ಉಜ್ಜಿತ್ತು ಐನ ಮೋನೆ ದೆಕ್ಕು ಪೂರ ಸೋಕು ಮೇಕಪ್ ಮೀನಿಗೆ ಮೇಕಪ್ ಆಯ್ತು ಸೂಪರ್ ಸ್ಟೈಲ್ ಆವಡುದುಲೆ ಮೋನೆಗೆ. ಆಹಾ ತುಲೆ ಕೆಂಪು ಆಯ್ತು ಸ್ಟೈಲ್ ಆಯ್ತು ಮೀನು. ನಾನು ಅವೇನು ಆಡೆಗೆ ಚೂರುವಂತೆ ವೈಪರದು ಇಡ್ಕ ಸೋಕು ಇತ್ತರೇನು ಪೂರ ಮಾಡ್ತು ಮಿಕ್ಸ್ ಮಾಡ್ತು ನಾನು ಅಂತೆ ಮಸಾಲ ಒಯ್ಪಾಡು ಇಂಚನೆ. ನಾನು ಅವೇನು ಮಸಾಲೆ ಒಂಜಿ ಅರ್ಧ ಒಂಜಿ ಗಂಟೆನ ದೀಡ್ದಿತ್ತೆ ನನ್ನ ತವ ದೀಡ್ತು ಐಕೊಂತೆ ಎಣ್ಣೆ ಪಾಡ್ಕ ಬೆಚ್ಚಾವಡು ಬೆಚ್ಚಾವ ಒಂದುಂಡು ಬೆಚ್ಚಾವ ಒಂದು ಬತ್ತುಂಡು ನನ್ನ ಮುಕ್ಲೇನು ಮೆಲ್ಲ ಒರಿಯನೆ ಎಣ್ಣೆ ಇಟ್ಟು ಬಿಡ್ಕ ಈ ಜನನು ಮೆಲ್ಲ ಸೈಡ್ಗಿಲ್ಲಕ್ಕ ಮೆಲ್ಲ ಜಿತ್ತೋಂಪಾಡು ಇದೆಲ್ಲ ನಾನೊಂಜಿಲ್ಲ ಬಿಡ್ಕ ಮೆಲ್ಲ ಅಡಿಗೆ ಕಾಯೋ ಒಂದುಂಟು ದಿಂಜ ಬೆಚ್ಚ ಬೊಡ್ಚಿ ಹೊರವನೆ ಬೆಚ್ಚ ಮಾತ್ರ ನಾವು ಅಡಿ ಜಸ್ಟ್ ಕಪ್ಪವನ ಮಾತ್ರ ಆಯ್ತು ನಾವು ಚೂರು ಮೇಕಪ್ ಓದ್ತುಂಡು ಅಡಿಗೆ ವಾಪಸ್ ಚೂರು ಇತ್ತರೇನು ಪೂಜಿತು ಬಿಡ್ಕ ಸೋಕಾವಡು ಯಾವ ನನ್ನ ಲಾಸ್ಟ್ ಒಂಚೂರು ಇತ್ತರೇನು ಪೂಜಿಕ ಬೊಕ್ಕ ಅಡಿಗೆ ಕಾಯಡೆ ತುಲೆ ಬೇಯೊಂದುಂಡು ನಾನು ಒಂತೆ ಬೇಯ್ನಿಡ್ತುಕ್ಕ ಚೂರು ಅಡಿಗೆ ಸೈಡ್ಗೆ ಲಕ್ಕವರ ಹಾಪುಣ ಅಂತುಕ ಒಂದು ಸೈಡ್ ಕಾಯೊಂದು ಒತ್ತುಂಡು ರಡ್ಡೆಲ್ಲ ಮಗರ್ತು ಪಾಡ್ಕ ಬುಕ್ಕ ಒಂದು ಸೈಡ್ ಅವೆಲ್ಲ ಮಗರ್ತು ಪಾಡಿಯೆ ನಾನು ಒಂತೆ ಅಡಿಗೆ ಕಾಯಡು ಚೂರು ಒರಿಯನ ಚೋಲಿ ಪೋತುಂಡು ಚೂರು ತೊಂದರೆ ಹೆಚ್ಚು ಅವು ಮಸಾಲೆ ಮಾತ್ರ ಲಕ್ಕನ ಚೂರು. ನಾನು ಇಂಚೊಂಜಿ ಮೀನು ಫ್ರೈನು ತೂತಿಪ್ಪೋಯಾರ ನೀಗ್ಲು ಮೀನಿಗೆ ಚೂರು ಯೋಗ ಪೂರ ಮಲ್ಪಕ್ಕ ನಮ್ಮ ಅಂಚ ಮೀನು ಫ್ರೈ ಹತ್ತು ಬರ್ಪುನ ಅಪ್ಪನ ಯೋಗ ಪೂರ ಮಲ್ತು ಭಯಂಕರ ತುಲೆ ಕಾರು ಹುರ್ತ ಅಂತ ನಿಂತುಂಡು ನಾಪೇತಾಯಲ್ಲ ಫುಲ್ಲು ಕುತ್ತ ಗಂಟೆ ಮಂತು ನಿಂತಾಗ ಅವೆಲ್ಲ ನಿಂತುಂಡು ಭಯಂಕರ ಶೋ ಕೊಟ್ಟು ತುಲೆ ಮೀನು ಹೊಸ ಸ್ಟೈಲ್ ಫ್ರೈ ಮೀನು ಯೋಗ ಫ್ರೈ ತುಲೆ ಕರೆಕ್ಟ್ ನಿಂತುಂಡು ಪಂಡ ಅಲ್ಪಲ್ಲ ಕಾಯಿಂದ ಅದ ಫುಲ್ಲು ನಮಗೆ ಫ್ರೈ ಅಂತ ಫುಲ್ ಫ್ರೈ ಆವಡು ನಾನೈತೆ ಫುಲ್ ಉಲ್ಟ ಮಲ್ಪುಗ ಮಲಂಕನಿಗೆ ಪಡೇನೆ ಅಡಿಗೆ ತುಗ ಇದೆಲ್ಲ ಅಡಿಗೆ ಜೀರು ಫ್ರೈ ಮಲ್ಪುಗ ಯಾವ ನಮಗೆ ದಿಂಜ ಹಾಕಿನವಾಗ ಚೋಲಿ ಜಾರವಾಯ್ತು ಯಾವ ಅನ್ನ ಮೀನು ಕಾಯೊಂದು ಬತ್ತುಂಡು ನಾನು ವಾಪಸ್ಸರ ಚೂರು ಮಗತ್ತು ಪಾಡ್ತು ನಾನೊಂದು ಸೈಡಿಗೆ ಕಾಯ್ಪಾಕ ಯಾವ ನಾನು ಚೂರು ಸ್ಲೋ ಮಾಡ್ತದ್ದು ತುಲೆ ಪುಗ್ಗೆ ಲಕ್ಕೊಂದು ಬತ್ತುಂಡು ನಾನು ಯಾವ್ದು ನಾನು ಜನ ಬುಕ್ಕ ಮೀನು ಹೆಂಗೆ ತಿನ್ನೋದಿಕ್ಕಂದು ಕರೆಂಚು ಫುಲ್ಲು ಅಪ್ಪ ಗಂಟ ಮೀನು ಫ್ರೈ ರೆಡಿ ಆಂಡು ಎನ್ನ ಈ ಬಿ ವರ್ಲ್ಡ್ ಚಾನಲ್ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ತುಲೆ ಮೀನು ಫ್ರೈ ಸೂಪರ್ ಆದಂಡು ನಾನು ಎಲ್ಲ ಆಸೆ ಬೇನಿ ಬಿಟ್ಟು ಹೆಂಗೆ ಬಂಜಿವೆ ನಾವು ಟಾಟಾ ಬಾಯ್.